Hi guys, welcome back to part 2 video. Ite ee video dan last video dan panditte niklege part 2 video dan il enchaatun taste an pura niklege tojala ande. So indada pura malte already last video panta but ini an ench aatuna on niklege tojala. So ulai maata ready atana amma poppa anne middi migge dodda pura ulai ullere yana pide onji rappa onji first onji rappa clip det point pide bayide akla alpulai serve maltundulere ita poi alpa podu poppada serve yane malponi banta akla ready maltundulere podu alpa poi tuka poppa dada panperi enchatan panperi tuka. So let's go. Pooja padan bola master ikla. Tule inja. Shokat. Inja waktu. Papa. Amma taye. Engin kaande kullali. Nalla పొందించాలి. వీడియోనే మాత్రమిಲ್ಲ. అన్న. ತನಿಸಿಗೆ ಹಾಕು. ತನಿಸಿಗೆ ಇಲ್ಲ. ತನಿಸ್ ಬೇಕಾ? ಬೇಡ. ಯಾವುದೇ ಪಾಪ ಚಿರು ಇದು ದೊಡ್ಡ ಇದು ಗೊತ್ತಿದೆ ದೊಡ್ಡ ದಾಲ್ ಪಾಡೊಂದುಲ್ಲೆ ದಾಲ್ ನಾನೊಂದು ಬಟ್ಟಲ್ ಬಾಕಿ ಆಯ್ತು ನಾನು ಬಟ್ಟಲ ದೊಡ್ಡದು ಅಪ್ಪನೇ ದೊಡ್ಡ ಕೊಂಜಿ ಬಾಕಿ ಸಾರತ್ತಿ ಯಾವುದು ಇದು ಸಾರತ್ಯ ವರಂದಣ್ಣ ಬರಿಕ್ ಪುಟ್ಟು ಬರಿಕ್ ಸಾರತ್ತವು ದಾಲ್ ದೊಡ್ಡ ನೋಡಿ ತೂ ಬರಿಕ್ ಬಾಡೆ ದಾಲ್ ತನಿಷ್ ಪೂಜಾರಿ ಆಯ್ತಾ ಬುದ್ಧರ್ ದಾಲ್ ಫಸ್ಟ್ ಪಪ್ಪ ಟೇಸ್ಟ್ ಮಾಡ್ತಂದ್ರಲ್ಲೇ ಇರುತ್ತೆ ಮಮ್ಮಿ ನಚುಲೆ ಕಮೆಂಟ್ಸ್ ಮಾಡಲೆ ಪಪ್ಪ ನೆಕ್ಸ್ಟ್ ನೆಕ್ಸ್ಟ್ ದಾಲ್ ಬೋಲೆ ಎಗ್ ಮಸಾಲ ಟ್ರೈ ಪಪ್ಪ ಬಾರಿ ಶೋಕಾಗ್ತೈತೆ ಮೆರ್ನದಕ್ಕ ಎಮ್ಮಿ ಚಿನ್ನು ಶೋಕಾತಂಡ दूध बने ಇಂಚಿ ತುಲೆ कई पेज पर ಸೂಪರ್ ತೋಜಾರೆ ಫಸ್ಟ್ ಚಿನ್ನ ಕೈ ತೆರ್ಪು ದೆಕ್ಕನ ಡಿಪಾರ್ಟ್ಮೆಂಟ್ ಅಮ್ಮನ ಈತ ಬಾಜನ ದೆಕ್ಕೆ ಅಮ್ಮ ಅಂಚೆ ಒಂದು ಡೈಲಾಗ್ ಇತ್ತು ನಾವು ನೆನಪುಂಡೆ ಅಮ್ಮ ರೆಡ್ ಬಾಜನ ಒಂಡುದು ಅಮ್ಮ ಪನ್ ಇಂಚಿರುಲೆ ಇಂದು ಎನ್ನಮ್ಮ ಅಬ್ಬಾ ತೂಯರ್ ಫೈನಲಿ ಎಂಚಾಂಡಲ್ಲ ಅರೆಗೆ ಬಾರಿ ನಾಚಿಗೆ ಹಾಕೊಂಡು ಎಂಚಾತಂಡು ಯಾನ್ ಮಂತಿನ ಅಡಿಗೆ ಪುರ ಸೂಪರ್ ಸೂಪರ್ ಚೂರು ಎಕಡೆ ಗೊಬ್ಬರ ಪೋದು ಚೂರು ನಾಲಿ ಪ್ಯಾಚ್ ಮಂತೊಂದು ಐದೇರು ಆರು ಚಿನ್ನು ಹಾಯ್ ಎಂಚಂಡು ಅವು ಇಷ್ಟ ಅಂಡಿರೆ ಪೂರ ಅಡಿಗೆ ಓ ಮಸ್ತ್ ಇಷ್ಟ ಅಂಡು ಬಿರಿಯಾನಿ ತೆತ್ತಿ ಇಷ್ಟ ಅಂಡೆ ಬಿರಿಯಾನಿ ಇಷ್ಟ ಅಂಡೆ ಜ್ಯೂಸ್ ಇಷ್ಟ ಇದೆ ಸೂಪರ್ ಏ ಎಲ್ಲೆಲ್ಲ ಬ್ಲಾಗ್ ಮಾಡ್ಬಿಡ್ಲೆ ಸೂಪರ್ ಬನ್ನಿ ಸೂಪರ್
ಎಲ್ಲ ಬ್ಲಾಗ್ ಮಾಡ್ತೇವೆ ತಿಂದದ್ದು ಜಾಸ್ತಿ ತಿಂದದ್ದು ಜಾಸ್ತಿ ಆಗಿ ಮಂಜುವೇನ ಆಪನಿಗೆ ದಾದನ ಫುಡ್ ಆಯ್ತು ಅಲ್ಲಿಗೆ ಅಂಚಾದ ಫುಲ್ ಭಾರಿ ಬೆಚ್ಚಡಿಲ್ಲ ಅಲ್ಲಿ ತಲೆ ಬುಲ್ಸೊಂದಿಲ್ಲ ಅಲ್ಲಿ ಕಣ್ಣು ರಿಮೋಟ್ రెండు తుండవంతాలు ಫುಲ್ ಪ್ರೆಸರ್ ತುಲೆ ಗೈಸ್ ತುಲೆ ಎಂಗ್ಲ ಇಲ್ಲದ ರಿಮೋಟ್ ನಾನು ತುಣ್ಣಾಂಡು 10,000 ಅಡ್ಡ ತುಣ್ಣಾಂಡು ಚಿನ್ನು ನೆಕ್ ನ್ಯಾಯಕೇನಿಗ ಬಲ ಪೈ ಮತ್ತೆ ಕಟ್ಟಿಯಂದೆ ಕೌಂಟಲ್ಲಿ ಯಾವೆ ಇದು ಯೂಟ್ಯೂಬ್ ರುದ್ರಂ ಭೈರವಂ ತನಿ ನಾನು ಬಿಡ್ಬೋದಿಲ್ಲ ತನಿ ಶೋಕತ್ ಮಸ್ತ್ ತನಿ ಗುಂಡಮ್ಮ ಕುಡಂಜಿ ಚಿತ್ರ ಬಿಡ್ಬೋದಿತ್ತದ ಬಾಲ ದೊಡ್ಡನ ಬಿಡ್ಬೋಡಿರಿ ఇతనికి చూడు పాతర రెండుగా దాదా చిన్న పాతర రెండు సరే పనులే థ్యాంక్ యూ సో మచ్ దాదా నా బూరుండు చిన్ను మొడలు ఐ సబాస్ థ్యాంక్ యూ సో మచ్ మళ్ళీ మాట్లాడేట్లా థ్యాంక్ యూ సో మచ్ ఇంచిన సపోర్ట్ మనతో ఉప్పులే ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ದಾದಾ ಮನ್ಪುಲೆ ಸರ್ಪ್ರೈಸ್ ಹತ್ತು ಬಾಬು ಸಬ್ಸ್ಕ್ರೈಬ್ ಓಕೆ ಬಾಯ್ ಮನ್ಪುಲೆ ಮಾತಾಡಿ ಇರಿಗೂ ಪದ್ಯ ಗೊತ್ತು ಬಾಬು ಅದ ಪಡಿತ್ತೆ ಡಿ ಕೆ ಡಿ ಪದ್ಯ ತೂದು ಬತ್ತೆ ಅಂಚ ಹೇಳಲ್ಲ ಬಾಯ್ ಮಂಪ್ಲೆ ಮಾತಾಡಗ್ಲ ಮಾತಾಡಗ್ಲ ಕೈ ತಿಂಚ ಮನ್ಪುಡು ಆಕ್ಷನ್ ಬಾಯ್ ಪ್ಲೇನ್ ಕಿಶ್ ಕೊರ್ಲಂಚ್